ನಮಸ್ಕಾರ ಮಾತಾ ನಮ್ಮ ತುಳುನಾರ್ದ ಕಲೆಗೂ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಕೆಲವರೇನು ಚೊಪ್ಪೇರು ಗೊತ್ತುಂಡೆ ಮೋನೆಡ್ತೂನಾಗ ಮಸ್ತ್ ಖುಷಿಯಾದುಲ್ಲೇರು ಅಂದ ಆಪುಂಡು ಅಂಡ ನಿಜವಾದ್ಲ ಅಕ್ಕಲ್ನ ಮನಸ್ತುಲೆ ಮಸ್ತ್ ಬೇಜಾರು ಉಪ್ಪುಂಡು. ಈ ಬೇಜಾರು ನೇರಡಲ ಪನರೆಲ ಅಪ್ಪುಜಿ ಅಥವಾ ಅಕ್ಕಲ್ನ ಬರಿಟುಕುಲೊಂದು ಏರಾಂಡಲ ರಡ್ಡು ಪಾತೆರ್ದು ಅಕ್ಕಲ್ನ ಮನಸ್ಸಿಗೆ ಧೈರ್ಯ ಜಿಂಜಾವ್ ನಂಚಿನ ಕೆಲಸ ನೇರ್ಲ ಮಲ್ತೊಂದು ಉಪ್ಪುಜೇರು. ಸೊ ಬೇಜಾರು ಮಲ್ಪುಜಿ ಯಾನುಲ್ಲೆ ನಿಕಲ್ ನೋಟು ಉಂದೇನು ಕೆಬಿ ಕೊರ್ಲೆ ನಿಕಲ್ನ ಮನಸ್ಸಿಗೆ ಖಂಡಿತವಾದ್ಲ ಒಂಚೂರು ಅಂಡಲ ಖುಷಿ ಆದೇ ಆಪುಂಡು. ಸೊ ಇನಿಯಾಂದಾದ ಪನ್ಪೆ ಪಂಡ ಕೆಬಿಕೊಂಡ ಗೊತ್ತಾಪುಂಡು. ಶುರು ಮಲ್ಪುಗನ ನಮ್ಮ ಏಪಲ ಪ್ರತಿ ಒರಿಯಡ್ಲ ಪೂರೆಲ್ಲ ವಿವರಿಸಾವರೆ ಪೋವರೆ ಬಲ್ಲಿ ದಾಯ ಪಂಡ ಕೆಲವೇರು ಅಕಲೆಗ್ದಾದ ಬೋಡ ಅವೇನ್ ಮಾತ್ರ ಕೆಬಿಕೊರ್ಪೇರು. ಶ್ರೀರಾಮ ದೇವೆರು ಜಗತ್ತಿಗೆ ದೇವೆರಾದಿತ್ತುಂಡಲ ಸೀತೆಗ್ ಆರ್ನ ಪ್ರತಿ ಬೇನೆನು ಅರ್ಥ ಮಲ್ತೊನ್ನ ಸಾಮಾನ್ಯ ಪತಿ ಆದಿತ್ತೇರು. ವ್ಯಕ್ತಿ ಬೊರ್ಚಾಂಡ ಆಯನ ಎಲ್ಯ ತಪ್ಪುಲ ಮಲ್ಲಾದು ತೋಜುಂಡು. ಅವೇ ವ್ಯಕ್ತಿ ಎಂಕಲೆಗ್ ಬೋಡಾಂಡ ಆಯ ಏತು ಮಲ್ಲ ತಪ್ಪು ಮಲ್ತುಂಡಲ ಎಲ್ಯಾದೆ ತೋಜುಂಡು. ಸೋತು ಪೋಯೆ ಅಂದು ಈ ದುಂಬು ದೀನ ಹೆಜ್ಜೆ ಪಿರದಿ ಒಚ್ಚಿ ದಾಯಪಂಡ ಏರೆ ಗೊತ್ತುಂಡು ಆ ಹೆಜ್ಜೆ ನಿನ್ನ ಇತಿಹಾಸನಿ ಸೃಷ್ಟಿ ಮಲ್ಪುನ ಹೆಜ್ಜೆ ಆದು ಪೊಲಿ. ಪಾತೆರ ವೈರಿಲಿನ ದುಂಬು ಗತ್ತುದ ಲೆಕ್ಕ ಒಪ್ಪೋಡು, ಪೋಡಿಯಾವ್ನಕಲ್ನ ಎದುರು ಕತ್ತಿದ ಲೆಕ್ಕ ಒಪ್ಪೋಡು, ಆತ್ಮೀಯರ್ನ ಎದುರು ಮುತ್ತುದ ಲೆಕ್ಕ ಒಪ್ಪೋಡು, ಹಿರಿಯರ್ನ ಎದುರು ಪರ್ತಿದ ಲೆಕ್ಕ ಒಪ್ಪೋಡು. ಮನುಷ್ಯ ಆಯ ಉಪ್ಪುನ ಇಲ್ಲನು ರಟ್ಟು ಪೊರ್ತು ಸ್ವಚ್ಛ ಮಲ್ತು ಕಜಾವ್ನು ಪಿದೈಪಾಡುವೆ ಆಂಡ ಆಯನ ಮನಸುಡು ಮಸ್ತು ವರ್ಷದಿಂಚಿ ಜಿಂಜುದಿನ ಕಹಿ ನೆನಪು ಪನ್ಪುನ ಕಜಾವ್ನು ಅಂಚೆನೆ ಬುಡ್ಪೆ. ಆಶ್ರಯ ಕೊರ್ನ ಇಲ್ಲನೇ ರಟ್ಟು ಪೊರ್ತು ಸ್ವಚ್ಛ ಮಲ್ತೊಂದು ಪುನಗ ಜೀವನ ಕೊರ್ನ ಮನಸ್ಸುನು ಒಂಜಿ ಪೊರ್ತಾಂಡಲ ಸ್ವಚ್ಛ ಮಲ್ಪುನ ಎಡ್ಡೆತೆ. ಕಾಸು ಏತು ಸಲ ತಿರ್ತುಬೂರುಂಡಲ ಐತ ಬೆಲೆ ಕಡಿಮೆ ಆಪುಜಿ ಆಂಡ ಮನುಷ್ಯ ಜೀವನಡು ಹೊರ ತಿರ್ತುಬೂರುಂಡ ಆಯೆಗೂ ಬೆಲೆ ತಿಕ್ಕುನು ಭಾರಿ ಕಷ್ಟ. ರಕ್ತ ಇಜ್ಜಂದೆ ಎಂಚ ನಮ್ಮ ದೇಹ ಬದುಕರೆ ಸಾಧ್ಯ ಇಜ್ಜ ಅಂಚೆನೆ ಶ್ರದ್ಧೆ ಬೊಕ್ಕ ಪ್ರಾರ್ಥನೆ ಇಜ್ಜಂದೆ ಆತ್ಮಲ ಬದುಕರೆ ಸಾಧ್ಯ ಇಚ್ಚಿ. ಕೆಲವೊರ ನಮ್ಮ ಪಡೆಯುವನ ಫಲಿತಾಂಶರ್ದುಲ ನಡತು ಬತ್ತಿನ ಸಾಧಿ ಮುಖ್ಯ ಆಪುಂಡು. ಗುರಿ ಮುಟ್ಟೊಡು ಅಂದು ನಿಕುಲು ಹೊರ ದೃಢ ನಿರ್ಧಾರ ಮಲ್ತರ್ಡ ನಿಕಲ್ನ ಆತ್ಮಶಕ್ತಿನೇ ನಿಕಲೆಗೂ ಮಾರ್ಗದರ್ಶನ ಕೊರ್ಪುಂಡು. ಸದ್ಯಗಿನಿಕಂತೂ ಇಂಕೀತೆ ವಿಷಯ ಪನರೇ ಇತ್ತೀನಿ. ನಿಕಲ್ನ ಮನಸ್ಸುಗೊಂಜಿ ಚೂರಾಂಡಲ ಖುಷಿ ಆದಿತ್ತಿನ ಪ್ಲೀಸ್ ಒಂದೇನು ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ತೊಟ್ಟಿಗೂ ಶೇರ್ ಮನ್ಪುಲೆ ಪಿರ ದಿಕ್ಕುವೆ ಆಯ್ನಾತು ಬೇಗ ಹೆಂಗೋಸ್ಕರ ಕಾತೊಂದು ಪ್ಲೇ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆಫ್ ಲವ್. ಟೇಕ್ ಕೇರ್ ಮಾತೆಲ್ಲ. ಬಾಯ್.